ഞാൻ ഇൻസ്റ്റാഗ്രാമിൽ ഒരു വീഡിയോ തോത്തെ രാജാജനഗര ഒരു ഷൂ ഷാപ്പ് ഉണ്ട് ಮಸ್ತ್ ಆಫರ್ ಉಂಟು ಯಾನ್ ಇನಿ ಪೋಯಿ ಅಂಡ್ ಯಾನ್ ಇಂಗಳು ಮಲ್ ದೂರ ಬೋಪಿನಿ ಬರ್ಲೆ ದಾದಿಗೆ ತೊಂಡ್ರೆ ಶೂ ಗೆತ್ತೋಣಿ ಯಾನ್ ಬೋಪೆ ಶೂಗೆ ತೊಂಡ್ರೆ ಶೂ ಗೆತ್ತೋಣಿ ದೂರ ಬೋಪಿನಿ ರಾಜಾಜಿನಗರ್ ಪೋರೋನುಂಡು ಯಾನ್ ಶೂ ಗೆತ್ತೋಂಡು ತೊಜಿಪಾವೆ ಏನ್ ತೊಜಿಪಾವೆ ಓಕೆ ಪೋಯ್ ಬಲೆ ಪನ್ಲೆ ಪನ್ಲೆ ಪೋಯ್ ಬಲೆ ದಾದ ಬನ್ಲೆ ಈ ರಂಚ ಪನ್ಲೆ ಪೋಯ್ ಬಲೆ ಬನ್ಲೆ ಪೋಯ್ ಬಲೆ ಮಂಜು ಚಪ್ಪಲ್ ತೆತ್ತಂಡರೆ ಶೂಸ್ ಶೂ ಗೆತ್ತಂಡರೆ ಏರಿಗೆ ತಂಡರೆ ರೆಡ್ ಶೂಸ್ ರೆಡ್ ಶೂಸ್ ಏರಿಗೆ ಒಂಜಿ ಯಾನ್ ಗೆತ್ತಂಡೆ ಕುಡೊಂಜಿ ಏನು ಬೊಡದಿ ಬೊಡದಿ ತಂಡಾರ ಓಕೆ ಥ್ಯಾಂಕ್ ಯು